ಸುಮಾರು ದಿನ ಅವರ ಸುಕೇಶ್ ಕಾಲ್ ಮನ್ಪುಗ ಮಾರ್ರೆ. ದಾಯ್ತಮ್ಮ. ಹಾ ಸರಿ, ಒಂಜಿ ಕಿಲೋ ಕೊಂಡ್ರುಪೆ. ಹಾ ಸರಿ ಸರಿ. ತೆಪ್ಪುಜ ಮಾರ್ರೆ. ಓ ಈ ಪೊರ್ತು ಗಿಂಬಿದೆ ಕಾಲ್ ಮನ್ಪುನ ಮಾರ್ರೆ. ಕಾಲ್ ದೆತ್ತು ಜನ ಕಿರಪ್ಪಿ ತೆಪ್ಪು. ಹಲೋ, ಒಳ್ಳೆ. ಓ ಯಾನಾ ಯಾನು ಬಾರಿಗೆ ಪೋಂದುಲ್ಲ ಮಾರ್ರೆ. ಓ ಯಾನ ಬರಡ ಮಾರ್ರೆ, ಚಿಲ್ಲು ಅನ್ವ ಮಾರ್ರೆ. ಎಲ್ಲ ಇರ್ಪೆ ಎಲ್ಲ ಇರ್ಪೆ. ಎವಳುಂತು ಅಂಗಡಿ ತೊಳೆ ಯಾನಡ ಬರ್ಪೆ. ಹಾ ಸರಿ ಬಲ. ಏನ ಅವಳುಂತು ಅವಳುಂತು ಸಾವು. ಇನಿ ಚಿಲ್ಲು ಮನ್ಪುಣೆ. ಆಯ್ ಸುಮಾರು ದಿನ ಮಾರ ತೂವಣ್ಣ. ಅಣ್ಣ ಒಂಜಿ ಕಿಲೋ ಬಾರ. ಹಾ ಒಂಜಿ ಕಿಲೋ ಯಾರು ಬಾರು. ಹಾಂ 50 ರೂಪಾಯಿ ಉಂಡು. ಹಾಂ ಸರಿ ಸರಿ. ಹಾಂ ಏನು ಬಾರಿಗೆ ಬರ್ತೇನೆ ಅಮ್ಮ ಮಂಡು ಇತ್ತೀರಿ ಒಂಜಿ ಕಿಲೋ ಬಾರು ಕೊಂಡ ಕೋರಿಗೆ ಬಾಡಿಯಾರ. ಹಾಂ.